guys, na YouTube na kasi cycle ko din. So guys, ఇంకలో కండ తల్పుల్ల కండ తోలే కండడు వాకింగ్ మన్పును Hi guys, welcome back to my YouTube channel. So ఇంకలో ini cycle introduce మన్పా Ditya Shetty मेरा साइकिल हाय गाइस साइकिल पिछले 28 सालों से ग्लोबल काफी बड़ा गाइस ना YouTube ना साइकिल ले kalau berjalan dalam pendek lagi kalau Partmuda cycle tule guys perna cycle undu anchine erkura subscribe mandijara subscribe man play guys today ವ್ಯವಸ್ಥೆ ಮಾತಾ ಉಂಡು ಸೈಕಲ್ಡ್ ಸೊ ನೆಟ್ ನಮ್ಮ ತಿರ್ಗಲೆ ಪೋಲಿ ಹಾಯ್ ಗಾಯ್ಸ್ ಹೆಂಗ್ ದಾದಾ ಅಂತು ಹೆಂಗಲ್ಲ ಕೊಂಟು guys mulo main kai tondrilleru jetitte soncha namana beatya vlog continue manpir guys అంతేనమ్మా అమ్మావి నాటుదారు मोहितले गाय मीन काली भले भले मोल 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 काली बनती मोल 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 मोले काली बनती भले guys itte lakkini chapardu chapi ondunadu guys hi guys
guys fruits Chudi tetepan. chapardan guys Cabada. Nani? Bala. huh guys inclu walking batta Bala. oi Ane bata. Ane bata. Tika. so guys erpura video tondullara subscribe mandjara subscribe man play Amma chapari deti. Di. Etna. ಅಂಚನೆ ವೀಡಿಯೋಸ್ ಮನ್ಪೆ ವೀಡಿಯೋಸ್ ಪೂರ ಮನ್ಪೆ ಅಂಡ ಬಂಗ ಬರ್ಪನಿಕ್ಕಾದ ರೀಲ್ಸ್ ಬರ್ಪುಜಿ ಬೇಜಾರಾಪುನೋರವರ Mila bade. ದೂರ Atta. ಅಂಚ ಮತ್ತ ವಿಷಯ ಗೈಸ್ Chuvala. Chutu. ಅಂಚ ಮಧ್ಯಾಹ್ನ ಮನಸ್ಸಿಗೆ ಕಾಯ್ದಿನ ಮೀನಿತ್ತುಂಡು ಏರ್ ಮಂದನ್ಯ Ane. ದೀತ್ಯ ಮಂದನ Hande. ಅಯ್ಯಕ್ಕ Ayi baka. ಫಿಲ್ಮ್ ಇತ್ತನು ಒಂಜಿ ಆಟಗಾರನ ಇಂತು ಒಂದು ಜಿತ್ತನು ಬೊಕ್ಕ ಲಕದು ಚಾ ಪಾರ್ನಿ ಚಾ ಪಾರ್ದಾದು ಮತ್ತೆ ವಾಕಿಂಗ್ ಬತ್ತನು ವಾಕಿಂಗ್ ಬತ್ತನು Hindu bata. ಸೊ ಗಾಯ್ಸ್ ಇಂಕಲು ಕಂಡ ತಲುಪಲ್ಲ ಕಂಡ ತೋಲೆ Ingana bot. ಕಂಡಡು ವಾಕಿಂಗ್ ಮನ್ಪುನು ಅಂಚ ಒಂಚಿ ಕಮೆಂಟ್ ಬತ್ತಿತ್ತಂಡು ಫೇಸ್ಬುಕ್ಡು ಕನ್ನಡ ವೀಡಿಯೋಸ್ ಮನ್ಪಲೆಂದು ತುಡುಟುಂಡು ಎಂಕ್ಲೆ ಅರ್ಥ ಆಪ್ಸಿ ಕನ್ನಡ ವೀಡಿಯೋಸ್ ಮನ್ಪಲೆಂದು ಕನ್ನಡ ಮನ್ಪರೆ ಗೊತ್ತು ಜಂಗ್ ನನ್ನ ಟೈಮ್ ತಿಕ್ಕೊಂಡ ಇಜ್ಜಾಂದು ವೀಡಿಯೋ ಮನ್ಪರೆ 8 ಮಂತ್ ನಾನು ಆ ವೀಡಿಯೋ ಮನ್ಪರೆ ಆಪಣ ಇಜ್ಜ ಗೊತ್ತು ಜಂಚ ಕನ್ನಡ ಡೋರ ಟ್ರೈ ಮನ್ಪೆ ಗೈಸ್ ಎನ್ನ ಸಪ್ಪಲಿಲ್ಲ ಗಾಯ್ಸ್ ಮೋಡ ಬೈದಿನ ಬರ್ಸ ಬರ್ಪುಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ ಅಂಚ ಏರ್ಪುರ ವೀಡಿಯೋಸ್ ತುಪ್ಪಾರ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ಫುಲ್ ವೀಡಿಯೋ ತುಳು ಎರಡು ಬಾತಿರೊಂದಿಲ್ಲ ಬಿಸಿ ಬಂಡ ದೂರ ಇಲ್ಲ ಇಲ್ಲಡ ಬಲೆ ಗಾಯ್ಸ್ ಗಮ್ಮತ್ ಮನ್ಪೋಲಿಗೆ ರೀತಿಯ ಏನ ಅನ್ಕೊಂಡೆ ವಾಕಿಂಗ್ ಮನ್ಪುನು ಬೇಳೆ ಅನ್ಪುನ ನೆಟ್ಟು ಚಪ್ಪದ ಎಂಚ ದೆಪ್ಪುನು ಮುಳ್ಳು ಇತ್ತುಂಡ ಮುಳ್ಳು ಕಂತುಜ ಮುಳ್ಳು ಇತ್ತು ಸೊ ಗಾಯ್ಸ್ ಎಂಕ್ಲು ವೀಡಿಯೋನ ಎಂಡ್ ಮಂತೊಂದಿಲ್ಲ ನಡೆ ಅಂತ ವಾಕಿಂಗ್ ಪೋಡು ಅಂಚ ವೀಡಿಯೋನ ಎಂಡ್ ಮಂತೊಂದಿಲ್ಲ ಅವಳು ಆಪುಜಿ ಇದು ನಡಬ್ಲೆ ಸೊ ಅಂಚ ನಮ್ಮ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕ ಬಾಯ್ ಗಾಯ್ಸ್